ಎನ್ನ ಪುದರ್ ಗಣೇಶ ಎಸ್ ಬೊಕ್ಕ ಇಲ್ಲದ ಪುದರ್ ಸುನ್ನಾಡ ಹೌಸ್, ಪೋಸ್ಟ್ ಚಿಪ್ಪಾರ್, ವಯ ಉಪ್ಪಳ, ಮಂಜೇಶ್ವರ ತಾಲೂಕು. ಪ್ರಾಯ 42 ವರ್ಷ. 14 ವರ್ಷಡು ನೇಮ ಕಟ್ಟರೆ ಶುರು ಮಲ್ತದೆ. ಎಂಕಲ್ನ ಊರ್ದ ಬಾಯಾರ್ದ ದೇವರೆಗ್ ಅವು ಕೊಡಿಯೇರ್ನೆತ್ತ ಮನದಾನಿ ಹಿಡ್ದು ಮನದಾನಿ ಐವರ ಬಂಟ್ರೆಗ್ ನೇಮ ಆವೊಡು. ಸುರುಕು ಮುಡದಾಯಗ್, ಐಡ್ದ್ ಬೊಕ್ಕ ದುರ್ಗಲಾಯಗ್, ಐಡ್ದ್ ಬೊಕ್ಕ ಜುಮಾದಿ, ಐಡ್ದ್ ಬೊಕ್ಕ ಮನದಾನಿ ಪರಕೆ ನೇಮ ಆವೊಡು ಮಲರಾಯ ದೈವೊಗು. ಐಡ್ದ್ ಬೊಕ್ಕ ಮನದಾನಿ ಐತ ಮನದಾನಿ ಪಿಲ್ಚಂಡಿ ನೇಮ ಆವೊಡು. ಕಾಂಡೆ ಒಂಜಿ ಆವೊಡು, ಬಯ್ಯಗ್ ಬಂಡಿದ ನೇಮ ಆವೊಡು. ಇಂಚ ಎಂಕಲ್ನ ಊರುಡೆ ಕಟ್ಟೆರೆ ಸುರು ಮಲ್ತಿನಿ ಯಾನ್. ಬೊಕ್ಕ ಮಾತ ಪಿದಾಯಿ ಮಾತ ಪೋದು ಎಂಕಲ್ನ ಅಜ್ಜಲು ಮಾಗಣೆ ಮಾತ ಉಂಡು. ಮಸ್ತ್ ತಿಕ್ಡ್ ಕಟ್ಟೊಂದು ಬೈದೆ ಯಾನ್ ಪೊಪ್ಪನ ಆಶೀರ್ವಾದೊಡು ದೆತ್ತೊಂದು. ಕಟ್ಟುದಿನಿ ಪಂಡ ಮಲರಾಯಲ, ಜುಮಾದಿ ಬಂಟೆ, ಪಿಲ್ಚಂಡಿ ಉಂದು ಪಂಡುದು ಜಾಸ್ತಿ ಕಟ್ಟುದ ಎಂಕಲ್ನ ಈ ಮಾಗಣೆಡ್. ಬೊಕ್ಕ ಕೆಲವು ಮಾತ ಇತ್ತೆ ಪೊಸ ಪೊಸ ದೈವೊಲು ಉಂಡು. ಪೊಸ ಭೂತ, ಪೈಂದೋಸ್ನಾಯಿ, ಪೆಲಾಡ್ ಕತ್ತಾಯಿ, ಬೊಕ್ಕ ಬೀರ್ನಾಲ್ವೆ ಮಾತ ಪೊಸ ಪೊಸ ದೈವೊಲು ಇತ್ತೆ ಮಾತ ಪೊಸ ಪೊಸ ತರವಾಡ ಆಯಿನೆರ್ದ್ ಬೊಕ್ಕ ಐನ್ ಮಾತ ಕಟ್ಟೊಂದು ಇತ್ತೆ ಬೈದೆ. ಪುದರ್ ಐತಪ್ಪ ಪಂಡುದು. ಅರೆಗ್ ಎಂಕಲ್ನ ಈ ಮಾಗಣೆದ ಸೀಮೆದ ಬಲೆ ದೀನೆರ್ದ್ ಬೊಕ್ಕ ಅವು ಮಾರು ಇಂದ್ ಪನ್ಪುನ ಒಂಜಿ ಪುದರ್ ಉಂಡು. ಅಂಚಾದ್ ಪನಗ ಅವುಲು ಉಳ್ಳಾಲ್ತಿನ ಪೈವಳಿಕೆ ಚಿತ್ತಾರಿ ಉಳ್ಳಾಲ್ತಿನ ಚಾವಡ್ಡ್ ಬಲೆ ದೀನೆರ್ದ್ ಬೊಕ್ಕ ಮಾರು ಇಂದ್ ಪಂಡ್ದ್ ಲೆಪ್ಪೊಡು. ಅಂಚಾದ್ ಅವು ಈತ್ ಮಂಜೇಶ್ವರ ಮಾಗಣೆ ವಿಟ್ಲ ಸೀಮೆಗ್ ಸಂಬಂಧಪಟ್ಟದು ಮಸ್ತ್ ನೇಮೊಲು ಉಂಡು, ಅಜಲುಲು ಮಸ್ತ್ ಉಂಡು ಎಂಕ್ಲೆಗ್. ಅಂಚಾದ್ ಪನಗ ಅರ್ನ ಅಮ್ಮೆರ್ಲ ಅವೇ ಪ್ರಕಾರ ಚಾಕಿರಿ ಮಲ್ತೊಂದು ಬೈದೆರ್. ಅಜ್ಜೆರ್ ತೀರಿ ಬೊಕ್ಕ ಅಮ್ಮೆರ್ ಎಲ್ಲಿ ಪ್ರಾಯಡೆ ಪನ್ಪೆರ್ 14 ವರ್ಷೊಡು ಕಲಶ ಮೈತ್ ಬಲೆ ದೀದಾರ್ ನೇಮ ಮಾತ ಕಟುದೆರ್ ಪಂಡುದು. ಅಂಚಾದ್ ಪನಗ ಸಾಧಾರಣ ಒಂಜಿ 55 ವರ್ಷ ಆನಗ ಅರೆಗ್ ಹುಷಾರಿಜ್ಜಂದೆ ಆಂಡ್. ಐಡ್ದ್ ಬೊಕ್ಕ ಅರ್ನ ಆಶೀರ್ವಾದೊಡು ದೆತ್ತೊಂದು ಯಾನ್ ಮಾತ ಕಟೊಂದು ಪೂರ ತಿಕ್ಡ್ಲ ಬೈದೆ ಯಾನ್. ಆ ರೀತಿದ ಅರೆನ್ ಕೊನೊದು ಎಂಕ್ಲು ಕುಲ್ಲಾದ್ ಅರ್ನ ಒಪ್ಪಿಗೆ ಪ್ರಕಾರ ಈ ಮಾಗಣೆಡ್ ಸೀಮೆಡ್ ಪೂರ ಮಲ್ಲ ಮಲ್ಲ ರಾಜನ್ ದೈವೊಲೆಗ್ ನೇಮ ಕಟ್ಟುದು ಕಟ್ಟೊಂದು ಇತ್ತೆ ಬತ್ತೊಂದು ಉಲ್ಲೆ ಯಾನ್ ಅಂಚ. ಎಂಕ್ ಕುಡ್ಲರ್ದ್ ಬೋಂದೇಲ್ ಪದವಿನಂಗಡಿರ್ದ್ ಮದಿಮೆ ಆತನೆ. ಮಾಲಾತಿ ಪಂಡ್ದ್ ಅಲ್ನ ಪುದರ್. ಬೊಕ್ಕ ಎಂಕ್ ರಡ್ಡ್ ಪೊಣ್ಣು ಜೋಕುಲು. ಎನ್ನ ಮಗಲೆಗ್ ಮಲ್ಲ ಮಗಲೆಗ್ 12 ವರ್ಷ ಆಂಡ್ ಯಕ್ಷಿತ ಪಂಡ್ದ್. ಎಲ್ಯ ಮಗಲ್ ಗೌತಮಿ ಪಂಡ್ದ್ 5 ವರ್ಷ ಆಂಡ್. ರಡ್ಡ್ ಪೊಣ್ಣು ಜೋಕುಲು ಅಂಚ. ನೇಮ ಕಟ್ಟೆರೆ ಪಂಡ ಯಾನ್ 10ನೇ ಕ್ಲಾಸ್ ಮುಟ್ಟ ಸಾಲೆಗ್ ಪೋಯೆ. ಸಾಲೆಗ್ ಪೋದು ಬೊಕ್ಕ ಮೂಲು ನೇಮಗುಲ ಜನ ಇಜ್ಜಾಂಡ್. ಎನ್ನ ದೊಡ್ಡಪ್ಪಲ ತೀರಿಯೆರ್. ದುಂಬು ಮಾತ ದೊಡ್ಡಪ್ಪಲ ಪೊಪ್ಪನೊಟ್ಟಿಗೆ ಬತ್ತುದು ಒಟ್ಟಿಗೆ ಮಾತ ಸಹಕಾರ ಕೊರ್ದು ಮಲ್ತೊಂದಿರ ಆರ್ ತೀರಿಯೆರ್. ಐಡ್ ಬೊಕ್ಕ ಪೊಪ್ಪ ಎನನ್ ನೇಮಗು ಜನ ಇಜ್ಜಿಂದ್ ಪಂಡ್ದ್ ಲೆತೊಂದು ಪೋಯೆರ್. ಯಾನ್ ಬೊಕ್ಕ ಐತ ಒಟ್ಟಿಗೆ ಸಾಲೆನ್ ಬುಡ್ದು ನೇಮ ಕಟ್ಟಿಯೆರ್ನೇ ಪೋಯೆ ಎಲ್ಯ ಪ್ರಾಯೊಡೆ. ಬೊಕ್ಕ ಎಂಕ್ ಅಮ್ಮೆರ್ನ ಪಿರಾವುಡೆ ಪೋದು ಅಮ್ಮೆರ್ ಮಾರ್ಗದರ್ಶನ ಕೊರ್ದು ಅಮ್ಮೆರೆ ಗುರುವಾದ್ ಉಂತುದು ಮಾತ ತಿಕಡ್ಲ ಎನನ್ ಕೈ ಏರ್ದ್ ಅಮ್ಮೆರ್ ಕೊರಿಯೆರ್. ಎನ್ನ ಎಲ್ಯ ಮಗೆ ಚಾಕಿರಿ ಮಲ್ಪುವೆ ಕೆಲಸ ಮಲ್ಪುವೆ ಪಂಡ್ದ್. ಅಂಚಾದ್ ಪುನ ಮಾತೆಟ್ಲ ಒಪ್ಪಿಗೆ ಆದ್ ಎಂಕ್ಲೆನ್ ಎನನ್ ಚಾಕಿರಿ ಮಲ್ಪರೆ ಅಕ್ಲು ದೆತೊಂಡೆರ್. ಅಂಚಾದ್ ಪುನ ಇತ್ತೆ ಸಾಧಾರಣ ಒಂಜಿ 10 39 ವರ್ಷ ಆಂಡ್ ಯಾನ್ ದೈವದ ಚಾಕಿರಿ ಮಲ್ಪುನಿ. ಅಂಚ ಇತ್ತೆ ಮಾತ ಪಿದಾಯಿಲ ಮಾತ ಪೋದು ಚಾಕಿರಿ ಮಲ್ತೊಂದುಲ್ಲ. ಮಲ್ಲ ಮಲ್ಲ ಜಾಗಲೆಡ್ ಮಾತ ಪೋದು ದೈವದ ಕಲಶ ಮಾತ ಮೈತುದು ಬಲೆ ದೀತನ ಜಾಗಲು ಮಸ್ತ್ ಜಾಗ ಉಂಡು. ಇಂಚ ರಾಜನ್ ದೈವದ ಕಲಟ್ ಅಂಚ ಎಂಕ್ ಪ್ರಧಾನವಾದ ಅಮ್ಮೇರ್ನ ಆಶೀರ್ವಾದೋಡು ಅಮ್ಮೇರ್ನ ಗುರುಮುಖೇನವಾದ ಕಲ್ತನಂಚಿನ ಎಂಕ್ಲ ಪಿತ್ರಾರ್ಜಿತವಾದ ಬೈದನಂಚಿತ್ತನ ಆ ಪರಂಪರೆ ಆ ಪರಂಪರೆಡ್ ಮಲ್ತೊಂದುಲ್ಲ ಎಂಕುಲು ಚಾಕಿರಿ. ದೈವಾರಾಧನೆ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ದೈವಾರಾಧನೆ ಆರಾಧನೆ ಮಲ್ತೊಂದು ಮಸ್ತ್ ಕಡೆಟ್ ಉಲ್ಲೆರ್. ಗ್ರಾಮ ಗ್ರಾಮಗ್ ಸಂಬಂಧಪಟ್ಟತಲ ಕೊಡಿಯೇರ್ದ್ ಇಂಚ ಕುಂಟ ಪಾಡ್ದ್ ಕೊಡಿಯೇರ್ದ್ ಆಪುನ ಜಾತ್ರೆಲು 5 ದಿನತ 8 ದಿನತ 3 ದಿನತ ಇಂಚ ಮಾತ ನಡತೊಂದು ಐನ್ ಕಟ್ಟೊಂದುಲ ಉಲ್ಲ. ಅಂಚನೆ ವಾ ದುಂಬುದ ಒಂಜಿ ದುಂಬುಡು ಪರಂಪರೆಡ್ ಕೆಲವು ಐತ್ ಇತ್ತೆದ ನೆಕ್ಕ್ ದಾಲ ಆಪುಜಿ ದುಂಬುದ ಒಂಜಿ ಕಟ್ಟುಕಟ್ಟಲದ ಆ ಪರಂಪರೆನ್ ಮೀರ್ದ್ ಪೋಯೆರೆ ಆಪುಜಿ ನಂಕ್ ಅಂಚ ಬೊಕ್ಕ ಅವೇ ಇತ್ತೆ ಮಾತ ಕೆಲವು ದೇವಕ್ರಿಯೆ ಇಂಚ ಮಾತ ಉಂದು ಮಲ್ಪುವೆರ್ ಆಂಡ ಕೆಲವು ತಿಕ್ಕಡ್ ಅಸ್ರ ಕ್ರಿಯೆಡೆ ಐಕ್ ಕೋರಿ ಅವು ಉಂದು ಮಾತ ನೆತ್ತೆರ್ದ ಬಿಂದು ದೈವೊಲು ದೆತೊನ್ನ ಪಂಡ ದೈವೊಗುಂದು ಐತ ಐತ ಒಟ್ಟಿಗೆ ಇತ್ತಿನ ಪರಿವಾರ ನೆಕ್ ಗಂಡಾಗನಕ್ಲೆಗ್ ಕೊರ್ಪುನಂಚಿತ್ತಿನ ನೆತ್ತೆರ್ದ ಬಿಂದುದ ಆಹುತಿ ಅಂಚ ಬೊಕ್ಕ ಅವು ಆವಡೆ ಐನ್ ದಾಲ ಐನ್ ಬಲ್ಲಿ ಬಲ್ಲಿ ಇಂದ್ ಪನ್ಪುನ ಉಂದು ಇಜ್ಜಿ ದೈವೊಲೆಗ್ ಅವ್ವೇ ಮುಖ್ಯವಾದ್ ಇಂಚ ನಮ್ಮ ತುಳುನಾಡ್ ಅವು ಮಾತ ಕೆಲವು ಕಟ್ಟುಕಟ್ಟಾಲೆ ನಡಪುನಂಚಿತ್ತಿನ ಐನ್ ಏತ್ ಕಾಲ ಅಥವಾ ಏತ್ ತರೆ ಮಗ್ರ್ದ್ ಪೋಂಡಲ ಐನ್ ದಾಲ ಉಲ್ಲಂಘನೆ ಮಲ್ಪೆರೆ ಆಪುಜಿ ಅವು ಕಟ್ಟು ಕಟ್ಟು ಅಕುಲು ಎಂಚ ಮಲ್ತೊಂದು ಬೈದೆರ ಅವು ನಿತ್ಯ ನಿರಂತರವಾದ್ ಅಂಚನೆ ನಡಪೊಡು ಆ ಕಟ್ಟುಕಟ್ಟಾಲೆ ಅಂಚ. ಬೊಕ್ಕ ದಾನೆ ಪನ್ನಗ ದೈವದ ನೇಮದ ಕಲಟ್ ಅಥವಾ ದೈವಾರಾಧನೆದ ನೆಟ್ಟ್ ಭಕ್ತಿ ಮುಖ್ಯ. ಭಕ್ತಿ ಇಜ್ಜಿಡ ಓಲ ಇಜ್ಜಿ ತೂಲೆ ಶಕ್ತಿ ಮೀರ್ದ್ ಕೊರ್ಪುನೆತ್ತ ಅಕ್ಲ್ ಭಕ್ತಿಡ್ ಕೊರ್ಪುನ ಅಂಚಿತ್ತಿನ ಸೇವೆಲು. ಅಂಚಾದ್ ಉಪ್ಪುನಗ ಏತ್ ದುಡ್ಡು ಇತ್ತ್ಂಡಲ ದೈವದ ಒಂಜಿ ನೇಮ ಮಲ್ಪುನ ಧರ್ಮ ನೇಮ ಕೊರ್ಪುನ ಅಂಚಿತ್ತಿನ ಆ ಯೋಗ ಅಕ್ಲೆಗ್ಲ ಬೋಡು ಆ ದೈವಗ್ ದೆತೊನ್ನಂಚಿತ್ತಿನ ಒಂಜಿ ಭಾಗ್ಯಲ ಬೋಡಾಪುಂಡು ಅಕ್ಲೆಗ್ಲ ಆ ಯೋಗ ಕೂಡ್ದು ಬರೊಡು. ಅವ್ವೆ ಐಟ್ ನೀತಿ ನಿಯಮ ಅಂದ್ ಮಸ್ತ್ ಉಪ್ಪುಂಡು. ಆ ರಿವಾಜಿಲೆನ್ ಮಾತ ಕಟ್ಟುಕಟ್ಟಲೆನ್ ಇತ್ತೆದ ಮಾತ ಆಡಂಬರೊಡು ಮಾತ ಎಂಕಲ್ನ ಈ ಬಣ್ಣಗಾರಿಕೆಡ್ಲ ಅಂಚನೆ ಅವು ವಾ ರೀತಿಡ್ಲ ಪಾಡ್ಯರೆ ಆಪುಜಿ ಅವು ಮೋನೆಗ್ ಬಣ್ಣ ಅಂದ್ ಪನ್ಪುನ ಅರ್ಧಲ ಅಂದ್ ಪಂಡ ಎಂಕ್ಲ ಅವು ಕಲ್ಲ್ ಅರ್ಧಲ ಅಂದ್ ಐನ್ ಇಲ್ಲಲ್ ಕಂತುದು ತರೆತುದು ಐನ್ ಮೋನೆಗ್ ಪಾಡೊಡು. ಐಡ್ದ್ ಬೊಕ್ಕ ಎಂಕುಲು ಈ ಬಣ್ಣಗ್ ಪಾಡುನ ಅಂಚಿತ್ತಿನ ಆ ಕಪ್ಪು ಬೊಟ್ಟು ಉಂಡು ಚುಕ್ಕೆ ಅವು ಪೆಲತ ಮರಟ್ ಬರ್ಪುನ ಒಂಜಿ ಮಂಜಲ್ ಪಂದ್ ಆ ಮಂಜಲ್ನ್ ದೆತ್ತುದು ಕಲ್ಲುಡು ತರೆತುದು ಐಕ್ ಸುಣ್ಣ ಮಾತ ಪಾಡ್ದ್ ಆ ಬೊಟ್ಟು ಪಾಡ್ಂಡ ನೇಮ ಸುರು ಆಯಿನೆಡ್ದ್ ಬತ್ತುನ ಲಾಸ್ಟ್ ಪಿರಿನೇಟಲ ದಾಲ ಆಪುಜಿ ಮೋನೆಡ್. ಐಕ್ ಈತೇ ಬೊಟ್ಟುಂದು ಉಂಡು ಈತೇ ನೆತ್ತ ತೂರುಂದು ಪಂಡುದು ಮೈತ ತೂರು ಮಾತ. ಬೊಕ ಇತ್ತೆ ಮಾತ ಒಟ್ಟಾರೆ ಪೂರ ಬೊಟ್ಟು ಇಡೀ ಮೋನೆಡ್ ಇಡಿಯೇ ಪಾಡುವೆರ್ ಅಂಚತ್ತ ಅವುತ ಎಂಕಲ್ನ ಬೊಟ್ಟು ತಜಪು ತೂರು ಈತೇ ಮೂಜಿ ಉಪ್ಪುನಿ ಮೋನೆಡ್ ಪಾಡುನ ಅಂಚ. ಬೊಕ್ಕ ಇತ್ತೆ ಮಾತ ಅಣಿಕ್ಲ ಎಂಕಲ್ನ ನೆಕ್ಕ್ ಮಾತ ತಿರಿತ ಬದಲ್ಗ್ ಉಂದು ಕಟ್ಟುವೆರ್ ಎಂಚಿನ ನೆರಿ ಕಟ್ಟುವೆರ್ ಅವು ಮಾತ ಕಟ್ಟೆರೆ ಬಲ್ಲಿ ಅವು ತಿರಿಯೇ ಕಟ್ಟೊಡು. ಬೊಕ್ಕ ಎಂಕಲ್ನ ಡ್ರೆಸ್ಸ್ ಗ್ಲ ಅಂಚನೆ ಮಾತ ಜರಿ ಅವು ಉಂದು ಮಾತ ಆಟದಕುಲು ದೀಲೆಕ ಐನ್ಲ ಮಾತ ದೀದ್ ಪೊಲ್ಲುದು ಪಾಡುವೆರ್ ಅವು ಆಯೆರೆ ಬಲ್ಲಿ ಕಾಲಿ ಕೆಂಪುದ ಅಂಗಿಲ ಕೆಂಪುದ ಪ್ಯಾಂಟ್ ಲ ಐಟ್ ಕಾಲಿ ಒಂಜಿ ಸೂರ್ಯ ಚಂದ್ರದ ಬೆರಿಟ್ ಮಾತ್ರ ಈತೇ ಬೋಡು. ಬೊಕ್ಕ ಎಂಕುಲು ತರೆಕ್ ಕೈಕ್ ಮಾತ ಕೇಪುಲ ಪೂ ಕಟ್ಟೊಡು. ಇತ್ತೆ ಮಾತ ಈ ಮಲ್ಲಿಗೆ ಅವು ಉಂದು ಮಾತ ದೀದ್ ಪೂರ ಜಲ್ಲಿ ಜಪುಡ್ದು ಅಂಚ ಆಯೆರೆ ಬಲ್ಲಿ ಅವು ದುಂಬುದ ಕಟ್ಟೆ ಉಂಡು ತೋಟದ ಪಾಲೆಲ ಅಡ್ಕದ ಪೂಲು ಪೂಲ ಪಂಡ್ ಅಂಚಾದ್ ಉಪ್ಪುನಗ ಐನ್ ಮಾತ ಕಟ್ಟು ಕಟ್ಟೆಲ ದೈವಗ್ ಪದ್ನಾಜಿ ಕಟ್ಟು ಸಂದೊಡ್ಡ ಐಕ್ ಐಕ್ ಬೋಡಾಪುನ ಆ ರೂಡಿಗೆನ್ ಎಂಕುಲು ಮಲ್ತುದು ಐನ್ ಕಟ್ಟುದು ಸಂದಾಯ್ತ ಮಲ್ಪೊಡು. ಅಂಚನೆ ಮಾತ ಗುತ್ತು ಬರಿಕೆ ಎಡ್ಲ ಉಂಡು ಪತ್ತ್ ಪದ್ನಾಜಿ ಗುತ್ತು ಬರಿಕೆದ ಇಲ್ಲ್ ಪದ್ನಾಜಿ ಉಳ ಗುತ್ತು ಅಂಚನೆ ಮಾತ ಪದ್ನಾಜಿ ಚಾಕಿರಿ ಮಾಣಿಯರ್ನಕುಲ್ಲ ಉಲ್ಲೆರ್ ಗಂಧ ತರೆಪುನ ಎಡ್ದ್ ಬತ್ತುನ ಪಲ್ಲೆಂಗಿ ಬತ್ತುನಕ್ಲು ಚೀಟಿ ಬತ್ತುನಕ್ಲು ಮುಗ ಬತ್ತುನಕ್ಲು ಮಾತ ಮಾತ ಬೇತೆ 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 ಅವು ದುಂಬುದ ಪುರಾತನ ಕಾಲೊಡು ಅಂಚ ಸತ್ಯೊಲು ಮಲ್ಪಾವೊಂದು ಬೈದೆರ್. ಅಂಚಾದ್ ಪುನ ಇಂದೆನ್ ವಾ ಕಾಲೊಗುಲ ಉಂದು ಮಾಜುನತ್ತ್ ಸೂರ್ಯ ಚಂದ್ರೆ ಇತ್ತಿನ ಕಾಲ ಮುಟ್ಟಲ ಉಂದು ನಿರಂತರವಾದ್ ನಡಪುಂಡು ಪನ್ಪುನ ನಮ್ಮೊಂಜಿ ಅಂಬಾನಿಕೆ ಅಂಚ. ಎಂಕುಲೆಡ್ ಪಂಡ ದುಂಬುದ ಕಾಲೊಡು ಪಂಡ ಪನ್ಪುನ ಕೇಂದೆ ಎಂಕ್ ನೆನಪುಜ್ಜಿ ಎನ್ನ ಪೊಪ್ಪನ ಅಮ್ಮ ಪಂಡೊಂತೇರು ಪಾರ್ದನ ನೇಮದವಲು ಪೂರ ಪೋದು ಮಾತ ತಿಕ್ಕಟ್ಲ ಎಂಕ್ಲ ಊರುಡು ಬಾಯಾರಡು ಅಂಚನೆ ಎಂಕ್ಲ ಪೈ ಒಳಿಗೆಡು ಅಂಚನೆ ಬಾಕಿದ ಮಾತ ಜಾಗಲೆಡು ಪೋದು ಪೊಪ್ಪನ ಅಮ್ಮ ಅಕ್ಲ ಪಂಡ ಎಣ್ಣೆ ಬತ್ತದು ಮೀದು ಬತ್ತದಾನಗ ಅರ್ಧಲ ಪಾಡಿರ ಕುಲ್ಲುನಗ ಆ ತೆಂಬರೆ ಕೊಟ್ಟುದು ಪಾರ್ದನ ಪನೋಡು. ಐಡ್ದು ಬೊಕ್ಕ ಸಾಧಾರಣ ಎನ್ನ ಅಮ್ಮೆರ್ ಕಟ್ಟುನಗ ಎನ್ನ ನೇಲಮ್ಮೆರ್ ದೊಡ್ಡಪ್ಪ ಪಂಡೊಂದಿತ್ತನ ಎಂಕ್ ಸರಿ ಎಡ್ಡೆ ನೆನೆಪುಂಡು ತೂಯಿನ ಮಾತ ಎಂಕ್ಲ ಊರುಡು ಮಾತ ಕೆಲವು ಜಾಗಲೆಡ್. ಐಡ್ದು ಬೊಕ್ಕ ಪೊಂಜೆನಕ್ಲು ಒಂತೆ ಕಮ್ಮಿ ಮಲ್ತೇರು ದೊಡ್ಡಪ್ಪಲ ಪಂಡೊಂತೇರು ದೊಡ್ಡಪ್ಪ ಪೊಪ್ಪನ ಪಲೀಲ ಪಂಡೊಂತೇರು ಎನ್ನ ಮಾಮಿ ಬೂರ್ವೆರ್ ಆರ್ಲ ಮಸ್ತ್ ಜಾಗಡ್ ಮಾತ ಬತ್ತದ ಪಾರ್ದನ ಮಾತ ಪಂಡೊಂತೇರು. ಅಂಚ ಇತ್ತೆ ಏರ್ಲ ಪಾರ್ದನ ಏರ್ಲ ಪನ್ಪುನಜ್ಜೆರ್ ಅಕ್ಲೆಗ್ ಗೊತ್ತುಲ ಇಜ್ಜಿತ್ತದ ಜವನೆರೆಗ್. ಅಂಚ ಸಾಧಾರಣ ಎಂಕ್ಲು ಇತ್ತೆ ಅಮ್ಮೆರ್ ನೇಲಮ್ಮೆರ್ ಮಾತ ಪನ್ನಂಚಿತ್ತಿನ ಪಾಡ್ದನನು ಅವು ಅವು ದೈವಲೆಗ್ ಬೋಡ ಬೋಡಾಪುನ ಎಂಕ್ಲು ಪಂಡೊಂದುಲ್ಲ. ಇತ್ತೆ ಮಲರಾಯ ದೈವದ ಪಾಡ್ದನ ಅಂಚನೆ ಜುಮಾದಿ ಬಂಟನ ಅಂಚನೆ ಪಿಲ್ಚಂಡಿನ ಇಂಚ ಮಾತ ಎಂಕುಲು ಮಾತ ಯಾನ್ ಇತ್ತೆ ಪಂಡೊಂದುಲ್ಲೆ. ಅಂಚ ನನದ ಪೀಳಿಗೆಗ್ ಆನಗ ಒಂತೆ ಎಂಚ ಆಪುಂಡು ಪನ್ಪುನ ಪನಿಯರ ಆಪುಜಿ ನಂಕ್ ವ್ಯತ್ಯಾಸ ಬರಿಯರ್ಲ ಪಂಡ ಐತ ಬಗ್ಗೆಡ್ ಇತ್ತೆ ಏರ್ಲ ಗಮನ ದೆತ್ತೊನುಜೆರ್. ಅಕ್ಲೆ ಇತ್ತೆದ ನೆಟ್ ಮೊಬೈಲ್ ಅವು ಪೂರ ಮಲ್ತುದು ಉಂದೇನ್ ಮಾತ ಒಂಚೂರು ಬರಿಕೋತುದು ಬುಡೊಂದು ಬತ್ತೊಂದು ಪೂರ ಬತ್ತೇರ್. ಅವು ಸರಿಯತ್ತು ಮಾತ್ರ ನಮ್ಮ ತುಳುನಾಡ್ದ ಸಾಂಸ್ ಉಂದು ಇಂದು ಕಲೆ ಒರಿಯೊಡು ಇತ್ತಿನ ಐನ್ ಮಾತ ಕಲ್ಪೊಡು ಐಕ್ ಒಂಚೂರು ದುಂಬೊತ್ತವಾದ್ ಬರೊಡು ಮಾತ ಎಂದ್ ಪಂಡದ್ ಯಾನ್ ಪನ್ಪುನಿ ಆತ್. ದುಂಬು ಪಂಡ ನೇಮದ ಕಂಡದ ಬೇಲೆಲ ಇತ್ತಿನ ಕೆಯ್ನಟ್ಟಿಗೆ ಪೋಪುನಿ ಉಂದುವೇ ಪಾರ್ದನಲ ನೇಮದ ಒಟ್ಟಿಗೆ ನೇಮಗುಲ ಕಟ್ಟು ತುಂಬೆರೆ ಐಕೆನೆಕ್ ಮಾತ ಪೊಂಜನಕಲ್ಲ ಎಂಕಲ್ನ ಎಂಕಲ್ನ ಹಿರಿಯಾಕ್ಲ ಪೋತೆರ್ ಇಲ್ಲಲ್ದ್ ಮಸ್ತ್ ಜನ ಎನ್ನ ಮಾಮಿ ಪೋತೆರ್ ಬೊಕ್ಕ ಪೊಪ್ಪನ ಅಮ್ಮ ಮಾತ ಬೆರಿಟ್ ಮಾತ ಪೋಂತೆರ್. ಬೊಕ್ಕ ಇತ್ತೆದಕ್ಲು ಐಕಿದಾಲ ಪಿದಾಡುಜೆರ್ ದಾನೆ ಪಂಡಗ ಇತ್ತೆ ಕಲ್ತುದು ಪೋ ಉಂದು ಆದಾನಗ ಒಂತೆ ಅಕ್ಲೆಗ್ ನಾಚಿಗೆ ಆಪುಂಡು ಎಂಕಲ್ನ ಒಟ್ಟಿಗೆ ಇತ್ತೆ ಎಂಕಲ್ನೆಟ್ ಪೊಂಜನಕ್ಲು ಏರ್ಲ ಬರ್ಪುಜೆರ್ ಆಂಜನಕ್ಲೆ ಉಪ್ಪುನಿ. ಬೊಕ್ಕ ಅಂಚ ಇತ್ತೆ ಪೊಂಜನಕ್ಲು ಎಂಕಲ್ನೆಟ್ ಒಂತೆ ಕಮ್ಮಿ ಪೋಪುಜೆರ್ ದುಂಬು ಪರವೆರ್ನೆಟ್ ನಲಿಕೆದಕ್ಲೆನೆಟ್ ಎಂಕಲ್ನೆಟ್ಲ ಮಾತ್ರ ಮಾತ ರಡ್ಡ್ ಮೂಜಿ ಸಮುದಾಯದೆಟ್ ಮಾತ ಪೋದು ಪಾರ್ದನ ಪನ್ಪುನಿ ಅಕುಲೆ ನಮ್ಮ ಎಂಕುಲೆ ಆನುಲೆರ್ದ್ ದುಂಬು ಪೊಂಜನಕ್ಲೇ ಕಲ್ತುದ ಐನ್ ಬಾಯಿ ಪಾಠ ಪಂಡ ಆ ಪಾರ್ದನನು ಕಂಡೊಡು ನಟ್ಟಿ ನಡ್ನಗಲ ಆ ನಟ್ಟಿದ ಸಾಲ್ ನಡ್ನಗ ಓಬೇಲೆ ಪಾಡ್ದ್ ಐನ್ ಕೆಲವು ಉಂದು ಮಲ್ತೊಂದುಲ್ಲೆರ್ ಪಾರ್ದನದ ಮಾತೆಲ್ಲ ಪನೊಡು ಈ 10 12 20 ಜನ ಪೊಂಜನಕ್ಲು ಇತ್ತುಂಡ ಐನ್ ನಟ್ಟಿ ನಡ್ನಗ ಆ ಓಬೇಲೆ ಪಂಡದ ಐನ್ ಮಾತ ಉಂದು ಮಲ್ತೊಂದಿತ್ತೆರ್. ಇತ್ತೆ ನಟ್ಟಿ ನಡ್ಪುನೆರ್ದ್ ಬೆನ್ನಿ ಮಲ್ಪುನನೇ ಗತಿ ಇಜ್ಜಿ ಕಂಡೊಡು. ಮಾತ ಒಂಜಿ ಒಂಜಿ ಉಂತೊಂದು ಬೈದುಂಡು. ಅಂಚ ಎಂಕುಲ್ನಲ ಉಂದು ಅಂಚೆನೆ ಎತ್ತೊಂದು ಬೈದುಂಡು. ದಾಯೆಗೆನ್ನಗ ನನ ನನ ನೇಮ ಕಟ್ಟುನಕುಲ ಇಜ್ಜೆರ್ ಕಲ್ತುದು ಮಾತ ಬೇಲೆಗ್ ಬೇಲೆಡ್ ಪೋದು ಈ ನೆಕ್ಕ್ ಕಸುಬುಗು ಏರ್ಲ ಬರ್ಪುಜೆರ್. ದಾಯೆಗೆಂಡಗ ನೆಟ್ಟ್ ಒಂಜಿ ಆಜಿ ತಿಂಗೊಲ್ದ ಒಂಜಿ ಎಂಕಲ್ನ ಬೇಲೆ ಪನೊಲಿ ಪಂಡ ಡಿಸೆಂಬರ್ ಪರ್ಬ ನವೆಂಬರ್ ಕರಿನೆರ್ದ್ ಬೊಕ್ಕ ಪತ್ತನಾಜೆ ಕಾನಗ ಪೂರ ಉಂತುಂಡು. ಐಡ್ದ್ ಬೊಕ್ಕ ದಾಲಜ್ಜಿ ಮರಿಯಲೊಡು ಎಂಕ್ಲೆಗ್ ಸತ್ಯೊಲ ಬಲೆ ದೀನೆರ್ದ್ ಬೊಕ್ಕ ಎಂಕ್ಲೆಗ್ ದಾಲ ಕೆಲಸ ಪೋಯೆರ್ಲ ಆಪುಜಿ ದಾಲ ಮಲ್ಪೆರೆ ಆಪುಜಿ ಎಂಕ್ಲು ಇಂಚನೆ ಇಲ್ಲಡ್ ಕುಲ್ಲೊಡು ಆಪುಂಡು. ಅಂಚ ಐಕ್ ಬೋಡಾದ್ ಮಾತ ನರಮನಿ ಒಂತೆ ನೆತ್ತ ಬಗ್ಗೆ ಬಾರಿ ಪಿರ ಉಂತೊಂದುಲ್ಲೆರ್ ಅಂಚ. ದುಂಬುದ ಕಾಲೊಡು ನೇಮ ಕಟ್ಟುನಕ್ಲೆಗ್ ಪಂಡ ಆತೆ ಮರ್ಯಾದೆ ಇತ್ತುಂಡು. ಒಂಜಿ ಬಲೆ ದೀನಕ್ಲೆಗ್ ಕಲಶ ಮೈತುದು ಬಲೆ ದೀನಕ್ಲೆಗ್ ದಾಲಜ್ಜಿ ಆತೆ ಊರುಡು ಮಾತ ಬಾರಿ ಮರ್ಯಾದೆ ಇತ್ತುಂಡು. ಇತ್ತೆ ಆ ಮರ್ಯಾದಿನ ಪಂಡ ಕೆಲವು ಎಂಕುಲೆಕಂದನ ಕಟ್ಟುನಕ್ಲೆರ್ದೆ ಕಲೆಯೊಂದು ಬೈದೆರ್ ಮಾತ. ಅಂಚ ಕೆಲವು ಎಂಕ್ಲೆಗ್ ದುಂಬುದ ಕಾಲೊಡು ಮಾತ ಎಂಕ್ಲೆ ಹಿರಿಯಾಕ್ಲೆಗ್ ಮಾತ ಗುತ್ತುದ ಇಲ್ಲಡೆ ಮಾತ ಈ ಅಷ್ಟಮಿಗ್ ಪೋಪುನ ಮರ್ಯಾದಿ ಇಂಚ ಮಾತ ಇತ್ತುಂಡು ಮಾತ. ಮಾತ ಎಂಕ್ಲೆಗ್ ಬಾರ್ ಅಪಗ ಅಪಗ ಅರಿ ದುಡ್ಡು ಮಾತ ಬಾರಿ ಕಮ್ಮಿ ಎಂಕ್ಲೆಗ್ ಬಾರ್ ಒಂಜಿ ಕಲಸೆ ರಡ್ಡ್ ಕಲಸೆ ಇಂಚ ಮಾತ ಬಾರನ್ ಸಂಗ್ರಹ ಮಲ್ತುದು ಐನ್ ಕಂತುದು ಇಲ್ಲಲ್ ಎಂಕ್ಲು ಬೆಯ್ಪಾದ್ ಐಕ್ ಅರಿ ಮಲ್ತುದು ಎಂಕ್ಲು ವನಸ್ ಮಲ್ತುದು ಎನ್ನ ಅಮ್ಮೆರ್ ಮಲ್ತುದು ನನೆ ಎನ್ನ ತರೆಟೆ ಯಾನ್ ಬಾರ್ ತುಂಬೊಂದು ಕಂತುದು ಬೈದೆ ಎನ್ನ ಅಮ್ಮೆರೆನ ಎನನ್ ಲೆತೊಂದು ಪೋದು. ಅಂಚಾದ್ ಪೂರ ಬಾರಿ ಶುದ್ಧಾಚಾರೊಡು ಎಂಕ್ಲೆಗ್ ಪೋಯಿನ ಇಲ್ಲಲ್ಲ ಅಂಚೆನೆ ಒಂಜಿ ಮಣೆ ಕೊರುವೆರ್ ಅಥವಾ ಪಜೆ ಕೊರುವೆರ್ ಕುಲ್ಯೆರೆ ಐಟ್ ಕುಲ್ಲುದು ಎಂಕ್ಲೆಗ್ ಶುದ್ಧಾಚಾರೊಡು ಈ ಒರಿ ಪರ್ನ ಲೋಟೆಡ್ ಎಂಕ್ಲೆಗ್ ಪಂಡ ಎನ್ನ ಪೊಪ್ಪನಕ್ಲೆಗ್ ಬಲೆ ದೀನಕ್ಲೆಗ್ ಮಾತ ಚಾ ಅಥವಾ ಬಾಜೆಲ್ ಮಾತ ದಾಲ ಕೊರಯೆರ್. ಬೊಕ್ಕ ಎಡ್ಡೆ ಮರ್ಯಾದಿಡ್ ಪಂಡ ಈ ಸೂತಕ ಆಪುನ ಪೊಂಜೆನಕ್ಲೆಗ್ ಎದುರು ಬರಯೆರ್ ಅಕ್ಲು ದೂರ ಉಂತುದು ಎಂಕ್ಲೆ ಇಲ್ಲಲ್ದ ಎಡ್ಡೆ ಕ್ರಮೊಟ್ಟು ಐಕ್ ಬೋಡ್ ಬೋಡಾಪುನ ತಿಂಡಿ ತೆನಸ್ ಪೂದಾನ ಮಲ್ತುದು ಕೊರ್ಪೆರ್. ಬೊಕ್ಕ ಇತ್ತೆ ದಾದೆಗೆನ್ನಗ ಅವು ಒಂಜಿ ಪಂಡ ಒಂಜಿ ನೆತ್ತ ಲೆಕ್ಕನೆ ಆವೊಂದು ಬೈದುಂಡು. ಪಂಡ ನೇಮ ಕಟ್ಟುನಕುಲು ಅಂಚೆನೆ ಒಟ್ಟಾಸಿ ಹೋಟೆಲ್ ಪೋದು ಚಾ ಪರ್ಪೇರು, ಹೋಟೆಲ್ ತಿನ್ಪೇರು, 10 ಜನದ ಪನ್ಪೇರು ಯಾನ್ ಅಂಚ ಮಲ್ತೆ ಇಂಚ ಮಲ್ತೆ ಅನ್ಪಂಡು. ಇತ್ತೆ ಆ ಮರ್ಯಾದೆ ಪೂರ ಕಮ್ಮಿ ಆವೊಂದು ಬೈದಿನಿ. ಆ ಮರ್ಯಾದೆಗ್ ಕಲೆ ಇಜ್ಜಾನ್ ಕಲೆ ಉಂಡೆ, ಕಲೆನ್ ದೆಪ್ಪೆರೆ ಏರೆಡ್ದಲ ಆಪುಜಿ ಮಾತ್ರ ನಮ ಇನ್ ವ್ಯತ್ಯಾಸ ಮಲ್ತೊಂಡೆವು ಅಂಚ ಅಂಚ. ಎನ್ನ ಅಮ್ಮೆರೆಗ್ ಸನ್ಮಾನ ಆತನು ಕೆಲವು ತಿಕ್ಕಡ್ ಇಂಚ ತುಳು ಗೌರವ ಪ್ರಶಸ್ತಿ ತುಳು ನೆತ್ತ ನೆಡ್ದು ಸನ್ಮಾನ ಪೂರ ಮಲ್ತುದೆರ್. ಬೊಕ್ಕ ಬಾಕಿ ತಿಕ್ಕಡ್ ಊರುಡು ಮಾತ ಮಸ್ತ್ ತಿಕ್ಕಡ್ ಸನ್ಮಾನ ಪೂರ ಮಲ್ತುದೆರ್. ಅಂಚನೆ ಎಂಕುಲ ಈ ಲಯನ್ಸ್ ದಕ್ಲು ಬೊಕ್ಕ ಸ್ವಾಮಿನಕ್ಲು ಬೊಕ್ಕ ಕೆಲವು ಕ್ಲಬ್ ದಕ್ಲು ಬೊಕ್ಕ ಕೆಲವು ಜಾತ್ರೆದ ಸಂಘದ ಕ್ಲಬ್ ದಕ್ಲು ಮಾತ ಎಂಕ್ ಸನ್ಮಾನ ಪೂರ ಮಲ್ತುದು ಎನನ್ ಗುರುತಿಸದೆರ್. ಎಂಕಲ್ನ ಪರಂಪರೆಡ್ ಇಂಚ ಚಾಕಿರಿ ಮಲ್ಪುನೆ ಎಂಕಲ್ನ ಸನ್ನಿಧಾನಡ್ ಚಾಕಿರಿ ಮಲ್ಪುನ ಇಂದ್ ಪಂಡುದು ಮಾತ ಕೆಲವು ಎಂಕ್ಲೆ ಸನ್ಮಾನ ಉಂದು ಪೂರ ಮಲ್ತುದೆರ್, ಗೌರವ ಮಲ್ತುದೆರ್. ಪಂಡ ನೇಮ ಕೋಲ ಮಾತ ಜಾಸ್ತಿ ಆತುಂಡು. ದಾಯೆ ದುಂಬುದ ಕಾಲೊಡು ಒಂಜಿ ಗುತ್ತು ಮಡಸ್ಥಾನದ ಇಲ್ಲಡ ಅಥವಾ ಒಂಜಿ ಊರುದ ಸೀಮೆದ ಕಟ್ಟುಪಾಡಡ ದೇವಸ್ಥಾನಡ ದೇವಸ್ಥಾನಡ ಇಂಚ ಮಾತ ಬಲಿ ಏರ್ದು ಕೊಡಿ ಏರ್ದು ಇಂಚ ಮಾತ ಆವೊಂದಿತ್ತುಂಡು. ಇತ್ತೆ ಅಂಚ ಪಂಡದು ದುಂಬುದ ಕಾಲೊಡು ಗುತ್ತುದ ಇಲ್ಲು ಕೆಲವು ನಿರ್ಸಂತಾನ ಆದ್ ಪೋಯಿನವು ಅಕ್ಲೆಗ್ ದೋಸೆ ತೋಜಿದ್ ಅಕ್ರಷ್ಟ ಮಂಗಲಡ್ದ್ ಇಂಚಿತ್ತಿನ ಜಾಗೆಡ್ ನಿಕ್ಲ್ನ ತರವಾಡದ ಇಲ್ಲಿತ್ತನ ದೈವದ ಇಲ್ಲಿತ್ತನ ಪಂಡುದು ತೋಜಿದ್ ಬತ್ತುದು ಇತ್ತೆ ಮಾತ ತಿಕ್ಕಡ್ಲ ಕುಟುಂಬದಕ್ಲು ಪೂರ ಐಕ್ ಬೋಡು ಬೋಡಾಪುನ ಪಂಡ ದುಡ್ಡುಡು ಪೂರ ಅನುಕೂಲ ಆದ್ ಅಕ್ಲು ಪೂರ ತಿಕ್ಕಡ್ಲ ನೇಮ ಕೋಲ ಪೂರ ಮಲ್ತೊಂದುಲ್ಲೆರ್. ಅಂಚಾದ್ ಆ ಕುಟುಂಬದಕ್ಲ ಇಂಪುರ ಆಯೆರ್. ದಾಯೆಗ್ ಪಂಡ ಪಿದಾಯಿಗ್ ದುಬೈಗ್ ಅಥವಾ ಬೊಂಬೈಗ್ ಮಾತ ಪೋದು ಬಾರಿ ಇಂಪುರ ಆದ್ ಐಕ್ ಬೋಡಾಪುನ ನೇನು ಖರ್ಚು ಮಲ್ತುದು ಅಕ್ಲು ಬೋಡು ಬೋಡಾಪುನ ಕ್ರಮೊಟ್ ಎಡ್ಡೆ ಪೊರ್ಲುಡು ಮಲ್ಪಾವೊಂದುಲ್ಲೆರ್. ಅಂಚಾದ್ ಪಂಡುದು ಇತ್ತೆ ಮಸ್ತ್ ಕಡೆಟ್ ನೇಮ ಹೆಚ್ಚಿಗೆ ನೇಮ ಕೋಲ ಮಾತ ನಡತೊಂದು ಉಂಡು. ತುಳುನಾಡ್ದ ದೈವಾರಾಧನೆಗಿತ್ತೆ ಸಂಘ ಸಂಸ್ಥೆಲು ಮಾತ ಜಾಸ್ತಿ ಆದಿತ್ತೆ ಐಕ್ ಮಸ್ತ್ ಪ್ರೋತ್ಸಾಹ ಉಂಡು. ಐಕ್ ಕಲೆಕಿತ್ತೆ ಮುಟ್ಟ ಬರ್ಪುನಕ್ಲೆ ಬಾರಿ ಕಡಿಮೆ ಚಾಕಿರಿ ವರ್ಗದೊಡ್ದು ಆಂಡಲ ಐಕ್ ಬೆಂಬಲ ಜಾಸ್ತಿ ಉಂಡು. ಅವು ಮಲ್ಪೊಡು ಮಾತ ಹಿನ್ನೆಲೆ ನಮ್ಮ ನೆಟ್ ತುಳುನಾಡ್ದ ನೆಟ್ ಒರಿಯೊಡು ಪನ್ಪುನ ವಿಚಾರೊಡು ಮಾತ ಒಂತೆ ಪಂಡ ಸರಕಾರನೇ ಐಕ್ ದುಂಬತ್ತವಾದ್ ಬೋಡು ಬೋಡಾಪುನ ನೇನು ಜಪುಡಾದನ್ ಪಂಡ ಚಾಕಿರಿ ಮಲ್ಪುನಕ್ಲೆಗ್ ಪೆನ್ಷನ್ ರೂಪೊಡು ಮಾತ ಇತ್ತೆ ಕೊರೊಂದುಂಡು. ಇಂಚ ಆದುಪ್ಪುನಗ ಐಕ್ ಪ್ರೋತ್ಸಾಹ ಜಾಸ್ತಿ ಉಂಡು ತುಳುನಾಡು. ಸರಿ ಇತ್ತೆ ಒಂಜಿ ತಿಕ್ಕಡ್ ನೇಮ ಆವೊಡು ಖಾಲಿ ಒಂಜಿ ಗುತ್ತುದ ಇಲ್ಲದಕ್ಲು ಅಥವಾ ತಂತಿರ್ನ ಇಲ್ಲದಕ್ಲು ಇತ್ತುಂಡ ಯಾರುಜ್ಜಿ ಐಕ್ ಐಕ್ ಮಾತೆರ್ಲ ಬೋಡು ಪಂಡ ಸುರುತವಾದ್ ತಂತಿರಿ ಬೋಡು ಬೊಕ್ಕ ಅರಮನೆದಕ್ಲು ಪಂಡ ದುಂಬುದು ರಾಜವರ್ಮ ರಾಜ ಅರಸರ ನೆಟ್ಟಿತ್ತಿನಕ್ಲು ಅಕ್ಲು ಬೋಡು. ಐಡ್ದ್ ತಿರ್ತದಕ್ಲು ಗುರಿಕಾರ್ನಕ್ಲು ಪಂಡುದು ಉಲ್ಲೆರ್, ಗುರಿಕಾರ ವರ್ಗದಕ್ಲು ಬೋಡು. ಐಡ್ದ್ ಬೊಕ್ಕ ತಿರ್ತದಕ್ಲು ಗುತ್ತುದಕ್ಲು ಬೋಡು. ಐಡ್ದ್ ತಿರ್ತ್ ಉಳಗುತ್ತು ಪಂಡುದು ಉಪ್ಪುಂಡು ಪಂಡ ಈ ಪದ್ನಾಜಿ ಗುತ್ತು ಪದ್ನಾಜಿ ಬಾರಿಕೆ ಇಂಚ ಮಾತ ಉಪ್ಪುಂಡು ಅಕ್ಲು ಮಾತ ಬೋಡು. ಐಡ್ದ್ ಬೊಕ್ಕ ಚಾಕಿರಿ ವರ್ಗದಕ್ಲು ಬೋಡು ಆಪುನ ಐಕ್ ಪಂಡ ಮಾತ ಚಾಕಿರಿ ವರ್ಗದಕ್ಲು ಬೋಡು. ದಾಯೆಗ್ ಪನ್ನಗ ಕಟ್ಟುನಾಯಡ್ದ್ ಬತ್ತನ, ಮಡ್ಯಲಡ್ದ್ ಬತ್ತನ, ಪೂಜಾರಿಡ್ದ್ ಬತ್ತನ, ಬೊಕ್ಕ ಕೊಂಬುದಯೆ ವಾದ್ಯದಯೆ ಬೊಕ್ಕ ಮಾತ ಗಂಧದರಿಪುಣೈ ಇಂಚ ಮಾತ ಒರಿ ಒರಿಯನ್ ಪಂಡುದು ಆಪುನತ್ ಇಡೀ ಊರು ಸೇರ್ದ್ ಐಕ್ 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 ದುಂಬುದ ಕಟ್ಟುಪಾಡಡ್ ಮಾತ ತೀರ್ಮಾನ ಮಲ್ತುದೆರ್. ಇಂಚಿಂಚಿತ್ತನ ಜಾತಿ ಸಮುದಾಯ ಚಾಕಿರಿ ಮಲ್ಪೊಡು ಪಂಡುದು ಐಕ್ ಓಳಿತ್ತುಂಡಲ ಬತ್ತುದು ಐಕ್ ಆ ಬೇಲೆಡಿತ್ತುಂಡಲ ಐನ್ ಪೂರ ಬರಿಕ್ ಒತ್ತುದು ಈ ಚಾಕಿರಿ ಬತ್ತುದು ಮಲ್ಪೊಡು. ಐಕ್ ಪ್ರೋತ್ಸಾಹ ಮಸ್ತ್ ಉಂಡು ಅಂಚ. ಜವನೆರ್ ಅವೇ ದೈವದ ಬೇಲೆಲ ಮಲ್ಪೆರ್ ಪಿದಾಯಿ ಪೋದು ಬೇಲೆಗ್ಲ ಪೋಪೆರ್. ಮಾತ ಬುಡ್ದು ಒಂಜಿ ತಿಕ್ಕಡ್ ಇನಿ ನೇಮ ಅಂದಂಡ ಕೆಲವು ಚಾಕಿರಿದಕ್ಲು ಉಲ್ಲೆರ್ ಬಂಡಾರ ಏರಾದ್ ಪೋಪೆರ್ ಮುಗ ಮೂರ್ತಿನ್ ಪತ್ತುನಕ್ಲ ಅಥವಾ ದರ್ಶನ ಪಾತೆರ್ಲ ಬಂಡಾರ ಏರಾಯೆರ್ ಅಲ್ತಿರ್ದ್ ಅಕ್ಲ್ನ ಬೇಲೆಗ್ ಪೋಯೆರ್ ಕುಡ ಕತ್ತಲೆ ಆನಗ ನೇಮ ಬತ್ತೆರ್. ಅಂಚ ಅವು ಮಾತ ಪೋಯೆರೆ ಬಲ್ಲಿ ದುಂಬುದ ಕಟ್ಟುಪಾಡಡ್. ದಾಯೆ ಕೇನಗ ಒಂಜಿ ಕೋರಿ ಒಂಜಿ ಊರುಡು ಜಾತ್ರೆ ಆಪುಂಡ ಅವ್ಲು ಕೋರಿ ಗುಂಟ ಪಾಡ್ಂಡ ಐಟ್ ಬೊಕ್ಕ ಆ ಊರುಡು ದಾಲ ಮಧುಮಾಸ ಕೋರಿ ಮಾತ ಕೆರಿಯರೆ ಬಲ್ಲಿ ಅಡಿಯರೆ ಬಲ್ಲಿ ಇಂದ್ ಪನ್ಪುನ ಇಂಚಿತ್ತಿನ ಕಟ್ಟಲೆ ಇತ್ತುಂಡು. ಇತ್ತೆ ಮಾತ್ರ ಅವು ಒಂಚೂರು ಪಿರಾತುಂಡು. ಅಂಚ ಪಿರಾದ್ ಇತ್ತೆ ದಾದ ಕೆನ್ನಗ ಚಾಕಿರಿ ದ ವರ್ಗದ ಕುಲ್ಲ ಅಂಚೆನೆ ಆತೇರ್ ದಾಯೆಂದ್ ಕೆನ್ನಗ ಕತ್ತಲೆ ಕತ್ತ ನೇಮ ಯಾನಿನಿ ಬಯ್ಯನ ಬರ್ಪೆ ಬೇಲೆಗ್ ಪೋದು ಪಂಡುದು ಪೋದು ಬತ್ತುದು ಮಲ್ಪುನಕುಲ್ಲ ಉಲ್ಲೆರ್ ಅವೇ ಪ್ರಕಾರ ಗುತ್ತುದಕುಲ್ಲ ಬಾರಿಕೆದಕುಲ್ಲ ಅಂಚೆನೆ ಬೋಡು ದಾಯೆಗೆಂಡ ಅಕುಲು ದಾಲ ಮಧುಮಾಸ ತಿನಂದೆ ಆ ನಿಷ್ಠೆಡ್ ಶುದ್ಧೋಡು ಉಂತೊಡು ಜಾತ್ರೆ ಕರಿನೇಟ ಕೋರಿಗುಂಟ ಪಾಡ್ನೆರ್ದ್ ಭಂಡಾರ ಇರ್ದ್ ಜಾತ್ರೆ ಭಂಡಾರ ಜತ್ತಿನೇಟಲ ಅಕುಲು ಅಕ್ರಮೊಟ್ಟು ಶುದ್ಧಾಚಾರಡು ಉಂತೊಡು ಇತ್ತೆದ ಒಂತೆ ಕಟ್ಟುಪಾಡು ಚೇಂಜ್ ಆತುಂಡು ವ್ಯತ್ಯಾಸ ಬೈದುಂಡು ಅಂಚ ಬರಿಯರೆ ಬಲ್ಲಿಯವು ಅಂಚ ದುಂಬುದಕ್ಲೆ ಆತ್ ಭಯ ಭಕ್ತಿ ಇತ್ತುಂಡು ಐನೊಂಜಿ ಪೊರ್ಲುಡು ಮಲ್ಪೊಡು ಅಂತ ವಿಚಾರ ಇತ್ತದಕ್ಲೆ ಒಂಚೂರು ಭಯ ಭಕ್ತಿ ದಿಂಜ ಕಮ್ಮಿ ಉಂಡು ನವೇ ಜವನೆರ್ ಕಮ್ಮಿ ಆಯೆರೆ ಕಾರಣ ಅವೇ ಹಿರಿಯಾಕ್ಲೆನ ಒಂಜಿ ಮಾರ್ಗದರ್ಶನ ಮುಖ್ಯ ಬೋಡು ತೂಲೆ ಜವನೆರ್ ಕಮ್ಮಿ ಇಂದತ್ ಜವನೆರ್ ಮಾತ್ರ I ಹೆಚ್ಚಿಗೆ ಉಲ್ಲೆರ್ ಐಕ್ ಹಿರಿಯಾಕ್ಲೆ ಮಾರ್ಗದರ್ಶನ ಸರಿಯಾದ್ ಕೊರೊಡು ನಮ್ಮ ದುಂಬುದ ಕಾಲೊಡು ಪರಂಪರೆ ಇಂಚ ಇಂಚ ನಡತೊಂದು ಬೈದುಂಡು ನಮಲ ಪೋದು ಅವ್ಲು ಚಾಕಿರಿ ಮಲ್ಪೊಡು ದಾಲಜ್ಜಿ ಒಂಜಿ ಅವ್ಲು ಬೂಲ್ಯ ಕಟ್ಟುಂಡಲ ಅವು ಒಂಜಿ ಚಾಕಿರಿ ದೈವದ ಅಂಚಾದ್ ಪನಗ ಐನ್ ಹಿರಿಯಾಕ್ಲು ಇಲ್ಲಲ್ ಇತ್ತಿನ ಹಿರಿಯಾಕ್ಲು ಪಂಡುದು ಜವನೆರೆನ್ ಕಡಪುಡೊಡು ಅಡೆ ಅಕ್ಲು ಕಾಣಲಕ್ಕುದು ಪ್ಯಾಂಟ್ ಪಾಡೊಂದು ನೆಕ್ಕ್ ಪೋಪುನೆತ್ ಆ ಊರ್ದ ಜಾತ್ರೆ ಸೀಮೆದ ಜಾತ್ರೆ ಗ್ರಾಮದ ಜಾತ್ರೆ ಅಂದಾನಗ ಐಕ್ ಮಾತೆರ್ಲ ಬತ್ತ್ ಬದ್ದರಾದ್ ಆ ಚಾಕಿರಿನ್ ಮಲ್ತುದು ದೈವದ ಪೊರ್ಲು ಸೇವೆನ್ ಮಲ್ತುದು ಆ ಪ್ರಸಾದೊನು ದೈವದ ಕೈಡ್ದ್ ಪಡೆವೊಡು ಅಂಚಾಂಡನೆ ಮಾತ್ರ ಮಾತೆರೆಗ್ಲ ಐಟ್ ಒಂಜಿ ಉಂದು ಉಂಡು ಕ್ಷೇಮ ಉಂಡು. ಎಂಕ್ಲೆ ಪಂಡ ಒಂಚೂರು ಎಂಕ್ ಒಂತೆ ಜಾಗೆ ಉಂಡು ಅಮ್ಮೆರ್ ಮಲ್ತುದನ ಒಂತೆ ತೋಟ ಉಂಡು ಬೊಕ್ಕ ಒಂತೆ ಕಂಡ ಉಂಡು ಅಂಚ ನೇಮ ಇಜ್ಜಂದಿನ ಟೈಮ್ ಡು ಒಂತೆ ಕಂಡದ ಬೇಲೆ ಮಲ್ತುದು ಕಂಡೊನು ಮಾತ ಸಾಗೋಲಿ ಮಲ್ತುದು ಐಡ್ದ್ ಬೊಕ್ಕ ತೋಟದ ಬೇಲೆ ಪೂರ ಮಲ್ಪಾದ್ ಎಂಕುಲು ದಾಲ ಪಿದಾಯಿಗ್ ದಾಲ ಬೇಲೆಗ್ ಐಕ್ ಪೋಪುನ ಕ್ರಮ ಇಜ್ಜಿ ದುಂಬುಡೆ ಅಮ್ಮೆರ್ಲ ಪೋತಿಜೆರ್ ಎಂಕಲ್ನ ಅಜ್ಜೆರ್ ಪೋತಿಜೆರ್ ಇತ್ತೆ ಯಾನ್ಲ ಪೋತಿಜಿ ಇಂಚಾದ್ ಪುನ ಇಲ್ಲಲ್ದ ಬೇಲೆ ಮಲ್ತುದು ಎಂಕ್ಲು ಕುಲ್ಲುವ ಅಂಚ ನೀರ್ ತಕ್ಕ ಎಂಕ್ಲೆಗ್ ಕಂಡೊಡು ಅರಿಲ ಆಪುಂಡು ಬೊಕ್ಕ ಒಂತೆ ತೋಟ ಕಂಡ ಮಲ್ತಿತ್ತೆರ್ ಐಟ್ ಇತ್ತೆ ಎಂಕ್ಲು ತೋಟ ಮಾತ ದೀದ್ ಐಟ್ ಬಜ್ಜೆಯಿ ಮಾತ ಆಪುಂಡು ಖರ್ಚಿಗ್ ಮಾತ ತಾರಾಯಿ ಉಂದು ಮಾತ ಎಂಕ್ಲೆಗ್ ಯಾವು ದಾಲ ತೊಂದರೆ ಇಜ್ಜಿ ಅಂಚ. ಇತ್ತೆ ದುಂಬುದ ಕಾಲೊಗುಲ ಇತ್ತೆದ ಕಾಲೊಗುಲ ಅಂದ್ ಪಂಡ ದುಂಬುದ ಕಾಲೊಡು ಆತ್ ನಿಷ್ಠೆ ನಿಯಮೊಡು ಪಂಡ ಅವೇ ಒಂಜನೆ ತಂತ್ರಿ ವರ್ಗ ಐಡ್ದ್ ಬೊಕ್ಕ ಬಲ್ಲಾಕ್ ಮೊಕಲ್ನ ಅರಸುನಕಲ್ನ ವಂಶ ಪಾರಂಪರೆ ಅವುಲ ಪೂರ ಇತ್ತೆ ಉಂದು ವ್ಯತ್ಯಾಸ ಆವೊಂದು ಬೈದ್ಂಡ್ ಆಂಡ ಆ ದೈವದ ಪುದರ್ ಪೂರ ಲೆಪ್ಪುನೆಟ್ ದಾಲ ತೊಂದರೆ ಆತಿಜಿ ಆ ಪರಂಪರೆನೇ ಲೆತ್ತೊಂದು ಬೈದೆರ್ ರಡ್ಡನೆ ದಾನೆಗ್ ಎನ್ನಗ ಗುತ್ತುದಕ್ಲೆನ ವಿಚಾರೊಡು ಗುತ್ತುದಕ್ಲು ಅಕ್ಲು ಗಡಿ ಪತ್ತೊಡು ಗುತ್ತುಂದು ಪಂಡಂಡ ಖಾಲಿ ಗುತ್ತುನು ಲೆತ್ತುದು ದೈವ ಕೊಂಡಾಡುನಿ ಅತ್ತ್ ಅಕ್ಲು ಆ ಸ್ಥಾನಮಾನದ ಮರ್ಯಾದಿಗ್ ತಕ್ಕ ಗಡಿ ಪತ್ತುನನೇ ಆಯೆ ಗುತ್ತುದೈ ಏತ್ ಮಲ್ಲ ಮೇನೆ ಆದುಪ್ಪಡ್ ಆಯೆ ಆ ದೈವೊಗು ಸರಿಯಾದ್ ನಡಪೊಡು ಗಡಿ ಪತ್ತುದು ಆಯನ ಪುದರ್ ಪುರಪುನ ಚಾವಡಿದ ಇಲ್ಲಡೆ ಆ ಚಾವಡಿದ ಇಲ್ಲುಗ್ ಕೊರ್ಪುನಂಚಿತ್ತಿನ ಮರ್ಯಾದಿ ಅಂಚಾದ್ ಇತ್ತೆ ಗಡಿಲಜ್ಜಿ ಐಡ್ದ್ ಬೊಕ್ಕ ಈ ಕೆಲವು ಮೂಲಿ ಮಾಣಿ ಮಧ್ಯಸ್ಥೆ ಪಂದ್ ಕೆಲವು ಜಾಗಲೆಡ್ ಉಪ್ಪುಂಡು ಪಂಡ ದೈವದ ಮಾನಿಲ ಇಜ್ಜಿ ದೈವದ ಮೂಲೆ ಮೂಲೆ ಚಾಕಿರಿ ಮಲ್ಪುನೈಲ ಇಜ್ಜಿ ಮಧ್ಯಸ್ಥೆಲ ಇಜ್ಜಿ ಇತ್ತೆ ಪೂರ ಪಿದಾಯಿಡ್ದ್ ಒಟ್ಟಾರೆ ಬತ್ತುದು ಚಾಕಿರಿ ಮಲ್ತುದು ಒಟ್ಟಾರೆ ಒಂಜಿ ಆಂಡ್ಗೆ ಅಂದ್ ಪನ್ಪೆರ್ ಅಂಚ ದುಂಬುದ ಕಾಲೊಡು ಅಂಚ ಮಾತ ಅತ್ತ್ ಐಕ್ ಕ್ರಮದಂತೆ ಅವ ಅವ ಅಚ್ಚುಕಟ್ಟುದ ಚಾಕಿರಿ ಮಾಣಿಯರ್ನಕುಲು ಗುತ್ತುದಕುಲ್ಲ ಬಾರಿಕೆದಕುಲು ಮಾತ ಇತ್ತುದು ಪೊರ್ಲುಡು ನಡಪಾವೊಂದಿತ್ತೆರ್ ಇತ್ತೆ ಮಸ್ತ್ ಐಟ್ ವ್ಯತ್ಯಾಸ ಬೈದುಂಡು ದಾನೆ ಪಂಡ ಗಡಿತಕುಲ್ಲ ಇಜ್ಜೆರ್ ಗಡಿ ಪತ್ತುನ ಇಜ್ಜೆರ್ ಗಡಿ ಪತ್ತುಂಡ ಐಟ್ ಐಕ್ ತಕ್ಕಾದ್ ನಿಷ್ಠೆಡ್ ಉಂತೊಡತೆ ಐಕ್ ಬೋಡಾದ್ ಅಕುಲು ಗಡಿಲ ಪತ್ತುಜೆರ್ ಕಾಲೊಡು ಅವ್ವೆ ಇತ್ತೆದ ಲೆಕ ಉಂದು ಲೈಟ್ ಮಾತ ದಾಲ ಇಜ್ಜಾಂಡ್ ಪಂಡ ಸೂಟೆಡೆ ಹೆಚ್ಚಿಗೆ ಸೂಟೆ ಪೊತ್ತಾದೆ ಮಡಲ್ದ ಸೂಟೆ ಪೊತ್ತಾದ್ ಭಂಡಾರ ಪೋಪುನಿ ಬೊಕ್ಕ ನೇಮ ಆಪುಂಡಲ ರಾತ್ರೆಗ್ ಸೂಟೆ ಪೊತ್ತಾದೆ ಐಡ್ದ್ ಬೊಕ್ಕ ಗ್ಯಾಸ್ ಲೈಟ್ ಬತ್ತಿನಿ ಗ್ಯಾಸ್ ಲೈಟ್ ಪೊತ್ತಾದ್ ಅಪಗ ನೇಮ ಮಾತ ಬೇಗ ಆವೊಂದುಂಡು ಇತ್ತೆ ಮಾತ ಪುಲ್ಯ ಆಯಿನೇಟಲ ನೇಮ ಮನ್ಪುವೆರ್ ಪಂಡ ಲೈಟಿಂಗ್ಸ್ ಅವು ಉಂದು ಮಾತ ಇತ್ತೆ ಏತಲ ದುಡ್ಡು ಪಿದಾಯಿ ಊರುಡ್ದು ಅಲ್ತ್ ಮುಲ್ತು ಬರ್ಪುನೆಡ್ದಾವರ ಬೊಂಬಾಯಿಡ್ದ್ ಮಾತ ಕೆಲವು ಈ ಊರುಡು ಪೋಯಿನಕ್ಲು ದಾಲ ತೊಂದರೆ ಇಜ್ಜಿ ಅಕ್ಲ್ನ ಕುಟುಂಬದ ಆನಗ ಮಸ್ತ್ ಖರ್ಚು ಪಾಡ್ದ್ ಗಂಭೀರೊಡು ಮನ್ಪುವೆರ್ ದುಂಬುದ ಕಾಲೊಡು ಅಂಚ ಅತ್ತ್ ಐತ ಕಟ್ಟುಪಾಡು ಏತ್ ಪಂಡ ಅಪಗ ಖರ್ಚು ಮನ್ಪೆರ್ಲ ಇಜ್ಜಾಂಡ್ ಕಾಸುಲ ಇಜ್ಜಾಂಡ್ ಅಂಚ ಇತ್ತೆ ಮಾತ ಬಾರಿ ಗೌಜಿಡ್ ಆಪುಂಡು ದುಂಬುದ ಕಟ್ಟ್ ಸೂಟೆ ಉಂದು ಮಾತ ಅಂಚನೆ ಆಪುನ ಕಟ್ಟ್ ಅವು ಅಂಚ. ದುಂಬುದ ಕಾಲೋಡು ಪಂಡ ರಾತ್ರೆ ಪುಳ್ಳಿ ಆಯಿನೇಟ ಆವೊಂದುಂಡು ನೇಮ ಪೋಲ ಮಾತ ಐಕ್ ಸರಿಯಾದ ಸಂಧಿ ಪಾರ್ದನ ಒಂದು ಮಾತ ಕಟ್ಟು ಕಟ್ಟಲೆಡ್ ಆವೊಂದುಂಡು. ಇತ್ತೆ ದಾಲಜ್ಜಿ ಅಕ್ಲು ಪಿದಾಯಿ ಕುಟುಂಬದಕ್ಲು ಪಿದಾಯಿ ಬೊಂಬಾಯಿಡ ಮಿನಿ ಇತ್ತೆರ್ಡ ಅವಳು ಫ್ಲೈಟ್ ಬುಕ್ ಮಲ್ತುದು ಉಪ್ಪೆರ್ ವಾಪಸ್ ಪೋಯೆರೆ. ಆಂಡ ಒಂಜಿ ಬೇಗ ಒಂಜಿ 10 ಗಂಟೆ ಸುರು ಮಲ್ತುದು 12 ಗಂಟೆ ನೇಮ ಮುಗಿಯೋಡು ಪಂಡದು ಅಕ್ಲು ದುಂಬೆ ಪನ್ಪೆರ್ ಪಕ್ಕ ಮುಗಿತುದು ಬೇಗ ಒರ ಮಲ್ತುದು ಪೋಡು ಪಂಡದು. ಅಂಚ ಅಂಚ ಪೂರ ಕಟ್ಟು ವ್ಯತ್ಯಾಸಲ ಆವೊಂದುಂಡು. ಬೊಕ್ಕ ಚಾಕಿರಿದಕ್ಲೆಗ್ಲ ಅಂಚೆನೆ ದಿಂಜ ವ್ಯತ್ಯಾಸ. ದಾಯೆಗ್ ಕೆನ್ನಗ ಇತ್ತೆ ದುಂಬುದ ಕಾಲೊಡು ಎಂಕುಲು ಕಟ್ಟುನಕುಲು ಅಂಚೆನೆ ಐಕ್ ಬೋಡು ಬೋಡಾಪುನ ಪಾಲೆದ ಅಣಿ ಮಲ್ತುದು ಮಾತ ಐನ್ ಒಂಜಿ 10 ದಿನಕ್ ದುಂಬೆ ಪಾಲೆ ಮಾತ ಐಕ್ ಬೋಡು ಪಾಲೆದನೇ ಅಣಿ ಕಟ್ಟೊಡು ಲೆಕ್ಕ ಐನ್ ಮಾತ ಜೋಡಣೆ ಮಲ್ತುದು ಐಕ್ ಪೈಂಟ್ ಮಲ್ತುದು ಐನ್ ಪೂರ ಕೊನೊದು ಕಟ್ಟೊಂತ. ಇತ್ತೆ ದಾಲಜ್ಜಿ ಇತ್ತೆ ಪ್ಲೈಡುದ ಅನಿಕ್ ಪ್ಲೈಡುದ ಅನಿಕ್ ದೈವ ಮುಟ್ಟನೆ ಬರಂದ್, ದೈವ ಇತ್ತೆನ್ಲ ಮುಟ್ಟ ಬರಂದ್. ಅಂಚ ಅಂಚ ಪಾಲೆದನಿ ಅವು ಅತ್ರ ಬೊಲ್ಲಿದನಿ ಇಂಚ ಮಾತ ಇತ್ತೆ ಒಟ್ರಾಸಿ ಅತ್ರ ತಿರಿತ ತಿರಿಕು ಒವ್ಲ ಬರಂದ್ ಸಿರಿ ಮುಡಿಗಂದ ಪ್ರಸಾದಂದೇ ಪನ್ಪುನಿ. ಅಂಚ ಅಂಚ ಮಾತ ಕಾಲ ಒಂಚೂರು ಬದಲಾವಣೆ ಆವೊಂದು ಬತ್ತುಂಡು. ಕಾಲ ಬದಲಾವಣೆ ಆನಗ ಐಕ್ ತಕ್ಕ ನರಮಾನಿಲ ಒಂದೊಂದು ಪೋಪೆರ್. ಅಂಚ ಪೋಯೆರೆ ಬಲ್ಲಿ ದುಂಬುದ ಪರಂಪರೆಲ ಒರಿಪೊಡು ದುಂಬುದ ಕಟ್ಟು ಕಟ್ಟಾಲೆ ವ್ಯತ್ಯಾಸ ಬರಿಯೆರ್ಲ ಬಲ್ಲಿ ಎಂದು ಪಂಡುದು ಯಾನ್ ಪನ್ಪುನಿ. ಅವೇ ದೈವಾರಾಧನೆದ ಬಗ್ಗೆ ಬಣ್ಣ ಮೋನೆಗ್ ಮುಖವರ್ಣಿಕೆಗ್ ಬಣ್ಣ ಪಾಡುನ ಅಂಚಿತ್ತನ ಒಂಜಿ ಚರ್ಚೆಗ್ ಪೋಪುಂಡು. ದಾಯೆಗ್ ಪೂರ ಮೋನೆಡ್ ಎಂಚ ಪೋಡು ಅಂಚ ಪೂರ ಐಕ್ ಉಂದು ಚಿತ್ರ ಬುಡ್ಪಾದ್ ಪಾಡುವೆರ್. ಅವು ಸರಿಯತ್ತ್ ಐಕ್ ಕ್ರಮ ಉಂಡು ಐಕ್ ಇಂಚನೇ ಪಾಡೊಡು ಪಂಡ್ದ್ ಸುರುಕಾದ್ ಎಂಕ್ಲು ಬತ್ತುದು ಮೀದ್ ಬತ್ತುದು ದುಂಬುದ ಕಾಲೊಡು ಅವ್ವೇ ನೇಮದ ಒಂಜಿ ನೇಮದ ಕಲಟ್ ದಾನೆ ಕೆನ್ನಗ ಇಲ್ಲಲ್ ತರೆತ್ತುದು ಪತೊನೊಡು ಕಲ್ಲು ಕಲ್ಲರ್ದಲ ಅಂದ್ ಇಕ್ಕೊಂದು ಐನ್ ತರೆತ್ತುದು ನೇಮದಡೆ ಕೊನೊದು ಐನ್ ಮೀದ್ ಬತ್ತುದು ಆ ಅರ್ಧಲನ್ ಪಾಡೊಡು. ಐಡ್ದ್ ಬೊಕ್ಕ ಆ ಪೆಲತ ಮರಟ್ ಒಂಜಿ ಇಂದು ಬರ್ಪುಂಡು ಎಂಚನೆ ಮಂಜಲ್ ಪಂದ್ ಆ ಮಂಜಲ್ನ್ ತರೆತ್ ಸುಣ್ಣ ಪಾಡ್ದ್ ತರೆತ್ತುದು ಐಕ್ ಬೊಟ್ಟು ಚುಕ್ಕಿ ಪಾಡುನಿ ಸುಣ್ಣ ಬೊಕ್ಕ ಎಂಕ್ಲು ಬಿಂಮೊಗು ಕುಂಕುಮ ಮುಟ್ಟವನಿ ಅಪಗ. ಇತ್ತೆ ಮಾತ ಇಂಗ್ಲಕ್ ಆವೊಂದು ಮಾತ ಉಂದು ತಿಕ್ಕುಂಡು ಅಂಚ. ಬೊಕ್ಕ ಈತೆ ಬೊಟ್ಟು ಪಾಡೊಡುಂದು ಲೆಕ್ಕ ಉಂಡು ಈತೆ ಉಂದು ತೂರು ಪಾಡೊಡುಂದುಲ ಲೆಕ್ಕ ಉಂಡು. ಬೊಕ್ಕ ಅಂಚನೆ ಡ್ರೆಸ್ಸ್ಡ್ಲ ಉಂಡು. ಖಾಲಿ ಇತ್ತದ ಜರಿ ಅವು ಉಂದು ಪೇಶನ್ ಮಾತ ಮಲ್ಪೆರೆ ಬಲ್ಲಿ. ಖಾಲಿ ಕೆಂಪುದ ಅಂಗಿಲ ಕೆಂಪುದ ಪ್ಯಾಂಟ್ಲ ಖಾಲಿ ಒಂಜಿ ಬೆರಿಟ್ ಒಂಜಿ ಸೂರ್ಯ ಚಂದ್ರನ ನಿರೂಪ. ಬೊಕ್ಕ ಅವೇ ಎಕಡೆ ಪಂಡೆ ಯಾನ್ ಮಾತ ದೈವೊಗು ಉಂದು ಮಲ್ಪೊಡ್ಡ ಐಕ್ ಕೇಪುಲ ಪೂ ಕೇಪುಲ ಪೂನು ಕೊಯ್ದು ಐನ್ ತರೆಕ್ ಕೈಕ್ ಮಾತ ಎಂಕ್ಲು ಕಟ್ಟೊಡು. ಬೊಕ್ಕ ಅಂಚನೆ ಕಾರುಗ್ ಇತ್ತೆ ಮಾತ ಕುಂಟು ಕಟ್ಟುದು ಗಟ್ಟಿಗ್ ಪ್ಯಾಡ್ದ ಲೆಕ್ಕ ಕುಂಟು ಕಟ್ಟುದು ಗಗ್ಗರ ಮಾತ ಕಟ್ಟುವೆರ್ ಅವು ಕಟ್ಟಿಯೆರೆ ಬಲ್ಲಿ. ಐಕ್ ಕಟ್ಟೆ ಉಂಡು ಅಡ್ಕದ ಪೂಲ ತೋಟದ ಪಾಲೆಲ ಪಂದ್ ಇಂಚಾದ್ ಪುನ ಕಾರುಗ್ ಪಾಲೆನೇ ಕಟ್ಟೊಡು. ಪಾಲೆ ಕಟ್ಟುದು ಐಕ್ ತಾರೆದ ಒಂಜಿ ಪಾಂದವುದ ಉಂದು ದೆತ್ತುದು ಐಟ್ ಕಟ್ಟೊಡು ಮಾತ ಇಂಚ ಕ್ರಮ ಉಂಡು. ಅಣಿಲ ಅಂಚನೆ ಎಂಕಲ್ನ ಒಂಜ ಪಾಳೆದ ಆವಡ್ ಅತ್ತ್ಡ ತಿರಿತ ಆವಡ್ ಇತ್ತದ ಲೆಕ್ಕ ಪ್ಲೈವುಡ್ ಮಾತ ಕಟ್ಟಿಯೆರ್ನಿ ಬಲ್ಲಿ. ಅವು ಮಾತ ಐಕ್ ಕಟ್ಟು ಕಟ್ಟಾಲೆ ಮಾತ ಉಂಡು ಐನ್ ಮಾತ ಇತ್ತೆ ಉಲ್ಲಂಘನೆ ಮಲ್ತುದು ನಡಪುವೆರ್ ಅವು ಸರಿ ಅತ್ತ್ ಅಂಚ. ಅವೇ ಇತ್ತೆ ಇತ್ತೆ ನಂಕ್ ತೀರುಂಡು ನೇಮ ಕಟ್ಟುವ ನನ ನನ ಒಂಜಿ 10 ಅಜಿಪ ವರ್ಷ ಆನಗ ನೇಮ ಕಟ್ಟಿಯೆರೆ ಆಪುಂಡೆ ಆಪುಜತೆ. ಅತನಗ ಒಂಜಿ ಸರಕಾರ ದಾದಾಂಡಲ ಎಂಕ್ಲೆ ಒಂಜಿ ಪೆನ್ಷನ್ ರೂಪೊಡು ಕೊರೊಡು ಅಂದ್ ಪಂಡ್ದ್ ಎಂಕ್ಲು ಇತ್ತೆ ಕೇನೊನ್ನೆ ಮಾತ ಎಂಕ್ಲ್ನ ಸಂಘ ಸಂಸ್ಥೆಲೆಡ್ ಮಾತ ಮಾತ ಕೇಂದ್ ಒಂಜಿ ತಿಕ್ಕೊಡು ಅಂದ್ ಪಂಡ ಇತ್ತೆ ಆಟದಕ್ಲೆ ಮಾತ ಕೆಲವು ಉಂದು ಮಾತ ಪೆನ್ಷನ್ ಮಾತ ತಿಕ್ಕೊಂದುಂಡು. ಅಂಚನೆ ಎಂಕ್ಲೆಗ್ಲ ಈ ಬಲೆ ದೀತಿನಕ್ಲೆಗ್ ಮಾತ ತಿಕ್ಕೊಡು ಪಂಡ್ದ್ ಎಂಕ್ಲು ಎಂಕ್ಲ್ನ ಒಂಜಿ ಕೇಳಿಕೆ. ಪಂಡ ನೇಮ ಕೋಲ ಮಲ್ಪವುನಕ್ಲೆಗ್ ಭಕ್ತಿ ದಿಂಜ ಉಪ್ಪುಂಡು. ಪಂಡ ಅಕ್ಲೆಗ್ ದಾಯೆ ಕೇನಗ ಅಕ್ಲು ಆ ದೈವನ್ ಪಂಡರೆ ದೈವನೇ ಅಕ್ಲೆನ್ ಮಿತ್ತ್ ಕೊನೊಪುನಿ. ಪೂರ ಇತ್ತೆ ಗುತ್ತು ಬೈಕದ ಇಲ್ಲುದಾವಡ್ ಮಾತೆರೆಗ್ಲ ಇನಿ ದೈವನೇ ಅಕ್ಲೆನ್ ಬೆರಿಸಾಯ ಆದ್ ಉಂತುದು ಆ ದೈವನೇ ಪೂರ ಅಕ್ಲೆನ್ ಎಡ್ಡೆ ಮಲ್ಪಾದ್ ಕೊನೊಪೆರ್. ಅಂಚಾದ್ ಉಪ್ಪುನಗ ಅಕ್ಲೆಗ್ ಮಸ್ತ್ ಐಟ್ ನಂಬಾಣಿಕೆ ಉಂಡು. ಎಂಕಲ್ನ ದೈವದ ಎಂಕಲ್ನ ಕಟ್ಟು ಕರಿಯೊಡು ಕಟ್ಟು ಬಾಕಿ ಆಯೆರೆ ಬಲ್ಲಿ. ಐಕ್ ಪರ್ವ ಬಾಕಿ ಆಯೆರೆ ಬಲ್ಲಿ ಐಕ್ ನೇಮ ಬಾಕಿ ಆಯೆರೆ ಬಲ್ಲಿ ಪನ್ಪುನ ಆ ಮನಸ್ಸುಡು ಅಕ್ಲೆಗ್ ಉಪ್ಪುಂಡು ಕೆಲವು. ಇಂಚ ಪುನ ಅಕ್ಲ್ ಇತ್ತೆ ಇತ್ತೆತ್ತೆ ಇತ್ತೆ ಬಾರಿ ಇಂಪ್ರೂವ್ ಆಯೆರ್ ಪಂಡ ದಾಯೆಗ್ ಎನ್ನಗ ಬೊಂಬಾಯಿಗ್ ಅಡೆ ಇಡೆ ಮಾತ ಪೋದು ಪಿದಯೂರುಗು ಮಾತ ಪೋದು ಅಕ್ಲೆಗ್ ಉದ್ಯೋಗಲ ತಿಕ್ಕುಂಡು ಮಸ್ತ್ ಎಡ್ಡೆ. ದಾಯೆಗ್ ಎನ್ನಗ ಅಕ್ಲ್ ಇನಿ ಬತ್ತುದು ಎಂಕಲ್ನ ಧರ್ಮ ದೈವಗ್ ಏತ್ ಬೋಡಾತ್ ಖರ್ಚಿ ಮಲ್ಪುವೆರ್ ಪೊರ್ಲುಡು ಬಾರಿ ಅವು ಉಂದು ಧರ್ಮ ಮಾತ ಧರ್ಮ ನೇಮಲ ಕೊರ್ಪುನ ಕೆಲವು ಇಲ್ಲದಕುಲ್ಲ ಉಲ್ಲೆರ್. ಇಂಚಾದ್ ಪನಗ ಅಕ್ಲೆಗ್ ಆ ನಂಬಾಣಿಕೆಗ್ ದೈವಲ ಸರಿ ಸರಿ ಸಮಾನವಾದ್ ಅಕ್ಲೆನ್ ನಡಪಾವುಂಡು. ಅಂಚ ಮಸ್ತ್ ತಿಕ್ಕಡ್ ಇಂಪ್ರೂವ್ ಆದ್ ಇತ್ತೆ ಬಾರಿ ಎಡ್ಡೆ ಪಂಡ ದುಂಬು ದುಂಬುದ ಕಾಲೊಡು ಈ ದೈವದ ನೇಮದ ನೆಟ್ಟ್ ಕೆಲವು ಪಂಡ ಬೊಳ್ಳಿ ಬಂಗಾರ ಉಂದು ಮಾತ ಬಾರಿ ಕಮ್ಮಿ ಇತ್ತಿನಿ ಇಂಚಿತ್ತ್ ಅಂಚಿತ್ತಿನವುಲು ಇತ್ತೆ ಬೊಳ್ಳಿದಾಣಿ ಬೊಕ್ಕ ಬೊಳ್ಳಿ ಬಂಗಾರಡ್ ಬಂಗಾರದ ಮುಗ ಇಂಚ ಮಾತ ಬೊಳ್ಳಿದ ಪಲ್ಲೆಂಕಿ ಉಂದು ಪೂರ ಬಾರಿ ಪೊರ್ಲುಡು ವಿಜೃಂಭಣೆಡ್ ಇತ್ತೆ ನಡತೊಂದುಂಡು ಮಸ್ತ್ ಖರ್ಚಿ ಮಲ್ಪುವೆರ್ ಒಂಜಿ ನೇಮ ಬೋಡಾದ್ ಧರ್ಮ ನೇಮ ಕಾಲಾವಧಿದ ನೇಮದವ್ಲು ಧರ್ಮ ನೇಮದ ಮಟ್ಟಡೇ ಖರ್ಚಿ ಮಲ್ಪುವೆರ್ ಪಂಡ ಒಂಜಿ ರಡ್ಡ್ ದಿನತ ವನಸ್ ಅವು ಉಂದು ಪೂರ ಬಾರಿ ಗರ್ಜಿಡ್ ಗೌಜಿ ಮಲ್ತುದು ಪೊರ್ಲುಡು ನಡಪಾವೆರ್ ದಾಯೆಗ್ ಅವು ಒಂಜಿ ವಿಶ್ವಾಸ ಅಕ್ಲೆಗ್ ಎಂಕ್ಲ್ನ ಸತ್ಯೊಗು ಎಂಕ್ಲೆ ಎಂಕ್ಲೆನ್ ಎಡ್ಡೆ ಮಲ್ತುದುಂಡು ನಿನಾನ್ ಎಂಕ್ಲು ಎಂಕುಲು ಐಟ್ ಒಂಜಿ ಒಂಜಿ ಅಂಶ ನಿಕ್ಕ್ ಇಂದ್ ಪಂಡುದು ದೀಪೆರ್ ಅಕ್ಲು ಬೆಂದಿನೆಟ್ ಒಂಜಿ ಅಂಶ ನಿಕ್ಕ್ ದೈವೊಗು ಇಲ್ಲಲ್ದ ದೈವೊಗು ಅಥವಾ ಕುಟುಂಬದ ದೈವೊಗು ಐನ್ ಬತ್ತುದು ಅಕ್ಲು ಖರ್ಚಿ ಮಲ್ತುದು ಬಾರಿ ಪೊರ್ಲುಡು ನೆಮ್ಮದಿ ಪಡೆಪೆರ್ ಅಕ್ಲು ಅಂಚ ಮಲ್ಪನಕ್ಲೆಗ್ಲ ಬಾರಿ ನಂಬಾಣಿಕೆ ಇತ್ತುದೇ ಮಲ್ಪವೆರ್ ತೂಲೆ ಎಂಕ್ಲೆಗ್ ಪಂಡ ಈ ದೈವದ ಮಿತ್ತ್ ವಿಶ್ವಾಸ ಉಂಡು ದೈವ ಎಂಕ್ಲೆನ್ ಕೈ ಬುಡ್ಪುಜಿ ಓಲ್ ಪೋಂಡಲ ಜತ್ತನ ಕೆಲಸ ಗೋಡೆತ್ತಾದ್ ಕೊರ್ಪೆರ್ ಇಂದ್ ಪನ್ಪುನ ನಂಬಾಣಿಕೆ ಆ ಮಲ್ಪವುನಕ್ಲೆಗ್ಲ ಉಂಡು. ಅಂಚಾದ್ ಪುನಗ ಅಕುಲ್ಲ ಐಕ್ ತಕ್ಕ ಸೂಕ್ತವಾಯಿನ ರೀತಿಡ್ ಇತ್ತೆ ಕೆಲವು ಮಸ್ತ್ ತಿಕಡ್ ದುಂಬುದ ಕಾಲೊಡು ಗಡಿ ಮಾತ ಪತ್ತೊಂತೆರ್ ಮಲ್ಪವುನಕ್ಲು ಪಂಡ ಗುತ್ತು ಬರಿಕೆದ ಇಲ್ಲ್ ಬಾರಿಕೆದ ಇಲ್ಲ್ ಇಂದ್ ಪಂಡುದು ಅಂಚಾದ್ ಪುನಗ ಇತ್ತೆ ಮಾತ ಕಡೆಟ್ಲ ಅಕುಲ್ಲ ದುಂಬತವಾದ ಐಕ್ ತಕ್ಕ ಗಡಿ ಪತ್ತುದು ಸೂಕ್ತವಾಯಿನ ರೀತಿಡ್ ನಡತೊನುವೆರ್ ಮಸ್ತ್ ತಿಕಡ್ ಅಕಲ್ನ ಅಕಲ್ನ ಉದ್ಯೋಗಗ್ ಪೋಪೆರ್ ಅವು ವಿಚಾರ ಬೇತೆ ಆಂಡಲ ಆ ಓಲು ಇತ್ತೆರ್ಡಲ ಆ ದೈವದ ಊರುದ ಸೀಮೆದ ಜಾತ್ರೆಗ್ ಬತ್ತುದು ಆ ಶುದ್ಧಾಚಾರಡ್ ಉಂತುದು ಐಕ್ ಬೋಡ್ತಿನ ಕ್ರಮೊಟ್ಟು ನಡಪುವೆರ್ ಇನಿ ದಾಲ ತೊಂದರೆ ಇಜ್ಜಿ ಅಂಚಾದ್ ಪುನಗ ದೈವಲ ಅಕ್ಲೆನ್ ದಾಲ ಕೈ ಬುಡ್ತಿಜಿ ಎಡ್ಡೆ ಮಲ್ತೆರ್ ಎಂಕುಲು ದೈವದ ಚಾಕಿರಿದಕುಲು ತೂಲೆ ಅಂಚ ಎಂಕಲ್ಡ ಕೆಲವು ನರಮಾನಿಯೆರ್ ಬಾರಿ ವಿಶ್ವಾಸಡ್ ಉಪ್ಪುವೆರ್ ದೈವದ ಬಗ್ಗೆ ದೈವದ ಕಟ್ಟುನಕ್ಲು ಪನ್ಪುನ ವಿಚಾರಡ್ ಎಂಕುಲು ಮಸ್ತ್ ಅಕ್ಲೆಗ್ ಮಾತ ಆಶೀರ್ವಾದ ಮಲ್ಪ ಅಂಚ ಪನಗ ಎಡ್ಡೆ ಮಲ್ಪೊಡು ಇಂಚ ಮಾತ ಎಂಕಲ್ಡಲ ಕೇನುವೆರ್ ಮಸ್ತ್ ಜನ ಅಂಚ ದೈವದ ನೆನ್ ದೀದ್ ಎಂಕುಲು ಇಂಚ ಮಲ್ತುದು ಎಡ್ಡೆ ಕ್ರಮೊಟ್ಟು ಅಕ್ಲೆಗ್ ಒಂಜಿ ಆಶೀರ್ವಾದ ಮಲ್ತುದು ದೈವದ ಕಲಟ್ಲ ಅಂಚನೆ ದೈವದ ನುಡಿಕಟ್ಟುಡ್ಲ ಅಕ್ಲೆನ್ ಎಡ್ಡೆ ರೀತಿಡ್ ನಡಪಾದ್ ಕೊರ್ಪೆ ನೆರ್ದ್ ವಿಜೃಂಭಣೆಡ್ ನಿಕ್ಲೆಗ್ ನಡಪಾದ್ ಕೊರ್ಪೆ ಪಂದ್ ದೈವದ ನೇಮೊಡ್ಲ ಪೂರ ಅಪ್ಪಣೆ ಆಪುಂಡು ಅಂಚನೆ ನಮ್ಮ ತುಳುನಾಡ್ಲ ಅಂಚನೆ ದೈವಾರಾಧನೆ ಇತ್ತೆ ಮಸ್ತ್ ಕಡೆಟ್ ಬಾರಿ ಇಂಪ್ರೂವ್ ಆಂಡ್ ಬಾರಿ ಎಡ್ಡೆ ಆಂಡ್ ಮಾತ್ರ ಬಾರಿ ದೈವೊಲು ದೈವ ದೇವೆರ್ ದಾಲ ಏರೆಗ್ಲ ಕಮ್ಮಿ ಮಲ್ತುದಿಜೆರ್ ಮಾತ ಓಲು ಚರ ಆದಿತ್ತ್ಂಡ ಐನ್ ಪೂರ ಇತ್ತೆ ಸ್ಥಿರಟ್ ಉಂತಾವೊಂದೆರ್ ದೇವೆರ್ಲ ಸತ್ಯೊಲ್ಲ ಮಾತ ಪೊರ್ಲು ಮಲ್ಪಾದ್ ನಮ್ಮ ಇಡೀ ತುಳುನಾಡ್ಗ್ ಬೆಳಗ್ಂದ್ ಪನ್ಪಾವೊಂಡೆರ್ ದೇವೆರ್ಲ ಸತ್ಯೊಲ್ಲ ನನಾತ್ ಕೆಲವು ಕೋಡಿ ಆಯೆರೆ ಉಂಡು ಆಯಿನಿ ಒಂತೆ ಆಯೆರೆ ನಲ್ಲ ದಿಂಜ ಮಸ್ತ್ ಜಾಗಲು ಉಂಡು ಮಾತ ಆವೊಂದು ಪಂಡುದು ನಮ್ಮ ಮಾತ ವಿಶ್ವಾಸ. ಚಿತ್ರದ ಮೂಲಕಡು ಪೂರ ಮಲ್ತುದು ತೋಜಾವೊಂದುಲ್ಲೆರ್ ಜನಕುಲೆಗ್ ಗೊತ್ತಿಜ್ಜಂದಿನಕ್ಕೆ ಅಕ್ಲೆಗ್ ಮನದಟ್ಟು ಮನವರಿಕೆ ಮಲ್ತುದು ಮಲ್ಪುನೆಗ್ ಅವು ಬಾರಿ ಎಡ್ಡೆ ವಿಚಾರ ಬಾರಿ ಪೊರ್ಲುದ ವಿಚಾರ ನನದ ಪೀಳಿಗೆಗ್ ಅವು ಗೊತ್ತಾವೊಡು ಅಂಚನೆಕ್ ನಮ್ಮ ಮಾತ ಎಡ್ಡೆ ಪೊರ್ಲುಡು ಸಾಕಾರ ದೇವೆರ್ಲ ಸತ್ಯೊಲ ಕೊರೊಡು ಪಂಡುದು ನಮ ರಡ್ಡ್ ಪಾತೆರ ಪನ್ಪುನಿ.